ಅವಿಂಜಿನ ಕಾಯಿ ಫಾರಿನ್ ದಾಗೆ ಎಂಕ್ ಊರ್ದನೆ ಅವು ಬನ್ನಿ ಊರ್ದನೆ ಅವು ಕುಕ್ಕಾವ ಕುಕ್ಕುದೈ. Hi guys, welcome back to my YouTube channel. ಯಾನ್ ಓಡೆ ಪಿದಾಡ್ದೆ ಪಂಡ ಇಂಗ್ ನರ್ಸರಿ ಬಾರುಂಡು. ರಕ್ಷಕ್ಕ ಮುರ ನಿಲೊಕ್ಕೆಲಾಂಡತ ಅರೆ ಪೂತದೈ ಬೋಡಿಪ್ಪೊಡು ಐಕ್ ನರ್ಸರಿ ಪೋಯಿ ಬಂಡಿರ. ಐಕ್ ಪಿದಾಡ್ದೆ, ಚೂರು ಟೈಮ್ ಉಂಡು ಜಿ. ಐರ್ ದೊಂಬು ನಮ್ಮ ಎಳ್ಳುದ ಜ್ಯೂಸ್ ಮಂತದ್ ಇದು ಪೋಕ ಪಂಡ ದೊಂಬತ ಬದದ್ ಪರ್ರೆ ಆಪುಂಡು. ಐಕ್ ಐರ್ ದೊಂಬು ಜ್ಯೂಸ್ ಮಂತದ್ I ಬೊಕ ನರ್ಸರಿ ಪೋಯಿ ಪಿದಾಡ್ದೆ. ರಪ ರಪ ಬಲಿ. ಎನ್ನ ಕಾಂಡೆದ ಬೇಲೆ ಮಾತ ನೆಲಪುರ ಒಚ್ಚಿದ್ ಎಂಕ್ ನೆಮ್ಮದಿ ಆಪುನ ಏಪ ಪಂಡ ಇಲ್ಲ್ ಪೂರ ಕ್ಲೀನ್ ಮಂತದ್ ಒಚ್ಚಿದ ಆಯ್ ಬೊಕ್ಕ ಹಾರ ಖುಷಿ. ಅವು ಒಂಜಿ ಪೂರ ಕ್ಲೀನ್ ಮಂತದ್ ದೀದಾಯ್ ಬೊಕ್ಕ ಎಂಕ್ ಒಟ್ಟಾರೆ ಕ್ಲೀನ್ ಇಪ್ಪೊಡು. ಅಲ್ಪ ಮುಲ್ಪ ಕಜವು ಮಾತ ಇತ್ತಂಡ ಆಯ್ ಬೊಕ್ಕ ಪೂರ ಗುಚ್ಚಿದ್ ಪೂರ ಇತ್ತಂಡ ಎಡ್ಡೆ ಆಪುಜಿ. I ಪೂರ ಕ್ಲೀನ್ ಆಂಡ ನೆಮ್ಮದಿ ಆಪುನ ಎಂಕ್. ಐಕ್ ಪೂರ ಒಚ್ಚಿದ್ ಪೂರ ಆತಂಡ್, ನೆಲ ಮಾತ ಒಚ್ಚಿದೆ. ಮೂಳು ಎಳ್ಳುನು ಸೋಕು ಲೊಂಬುದು ಮಿಕ್ಸಿಡ್ ಪಾಡ್ದು ಕಡೆಯುಡು ಬೊಕ ಅರಿಪೆಡ್ ಅರ್ತನ್ ನಾನು. ಏಲಕ್ಕಿ ಬೊಕ ಎಳ್ಳುಂಡು, ಐನ್ ಗ್ರೈಂಡ್ ಮನ್ಪುಗ ಸೋಕು. ನಮ್ಮ ಎಳ್ಳು ಜ್ಯೂಸ್ ರೆಡಿ ಆಂಡ್. ಬೆಲ್ಲ ಪಾಡ್ ದೀತೆ ನಾನು ಫ್ರಿಜ್ ದೀಪೆ. ಬೊಕ್ಕ ಬತ್ತದ ಪರೊಲಿ, ಲೇಟ್ ಆಂಡಿತ್ತೆ ಪೋಡು. ಗೈಸ್, ಎಳ್ಳು ಜ್ಯೂಸ್ ಪೂರ ರೆಡಿ ಮಂತ್ ದೀತೆ. ಇತ್ತೆ ಯಾನ್ ಪೋಡು ಪಿದಾಡ್ದೆ. ಎಂಚ ತೋಜುವೆ ಬಂದು ಕಮೆಂಟ್ ಮನ್ಪುಲಿ. ಯಾನ್ ಏಪಲ ನಿಕ್ಲ ಕೇಂಜಿ, ಪಿದಾಡ್ದಾಯ್ ಬೊಕ ಎಂಚ ತೋಜುವೆ ಪನ್ಲೆ ಇಂದ್. ಕಮ್ಮಿ ಪಂಡ ನಮ್ಮ ಏಪಲ ಮನಸ್ಸಿರ್ದ್ ಎಡ್ಡೆ ಇಪ್ಪೊಡು, ಅಪಗ ನಮ್ಮ ಏಪಲ ಪೊರ್ಲೆ. ಐಕ್ ಇತ್ತೆ ಪೋಯಿ ನಮ್ಮ ಬಲೆ. ಇರೆಗ್ಲ ತೋಜ್ಜೀರ್ ಹೊಡೆತಾರಿಯೇ ರಕ್ಷಕ್ಕ. ಲೆಜ್ಜರ್ ಮಾರೆ ಫ್ಯಾನ್ ಚಿಂಟು ಜೈತಿ ಏರ್ ಲೆಜ್ಜೇರ್. ಕನ್ನಡಿ ಕುರೆ ತುಲೆ. ಕೂಲಿ ಅಲ್ಕೊಂಡು ಕೂಲಿ ತೂಪಲೆಗೆ ಮುಲ್ಪ ತೂಪಲೆಗೆ ಇಂಚಿದಲ್ಲಿ ಇದು ಕೂಲಿ, ಇದು ಕೆಬಿ ಕೆಬಿ ಉಂಡು. ಹಾ, ಮೂಗುಂಡು. ಹಾ, ಕಣ್ಣು ಉಂಡು, ಕಣ್ಣು. ಕೆಬಿ ಕೆಬಿ ತೂಪರ್ ಕೆಬಿ ಕೆಬಿ ಕೂಲಿ ಮೂಗು ಕೆಪ್ಪೆ. ಈ ಕಲ್ಪತಿ ಚೇರಮ್ಮ, ಕಲ್ಪತಿ ಚೇರಮ್ಮ ನಿಜ. ಓ ದೇವರೇನೆ, ಯಾಕೆ ಕಲ್ಪವೆ? ಕೆಬಿ ಕೆಬಿ ಉಂಡು. ಹಾ? ಕಿವಿ ತೋರ್ಸು ಮಗ. ಆ ಕಣ್ಣು ಕಣ್ಣು, ಆ ಮೂಗು, ಆ ಬಾಯಿ ಬಾಯಿ, ಆ ಒಂದು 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 ತೋರಿಸಿ ಅಣ್ಣ, ಒಂದು ತೋರಿಸಿ ಚಿಂಟು. ಅಲ್ಲ. ಒಂದು ಚೆನ್ನಾಗಿ ತೋರಿಸಿ ಒಂದು ಅಕ್ಕನಿಗೆ. ಗೊತ್ತುನ ಪೂರ ಕಾರು, ತಲೆ, ಬಂಜಿ. ತಲೆ, ಕೂದ್ಲು. ಕೂದಲು. ಜುಟ್ಟು ಕಟ್ಟುಗನ. ಕಾಲು. ಅವೇರ್ನ ಪಂಚ್ ಪೋಯ ಬುವ ಅಪ್ಪ ಇಜ್ಜೇರು, ಬುವ ಪೋತೇರು. ಪೋಯ ನಮ್ಮ ಬುವ ಅಮ್ಮ. ಚಿಂಟು, ಒಂದು ಗಾಡಿ ಎರ್ದೆತ್ ಕೊಡ್ತೀನಿ, ಎರ್ದೆತ್ ಕೊಡ್ತೀನಿ. ಸೈಕಲ್, ಹಾ, ಸೈಕಲ್ ಎರ್ದೆತ್ ಕೊಡ್ತೀನಿ. ಏರು ಅಪ್ಪ. ಪೋಯ ನೆಟ್ಟಿನಮ್ಮ. ಶಿವಾನುಗ್ರಹ ಮೂಲೊಂಜಿ ಕಾರ್ ಉಂಡು. ಓ, 10 ರೂಪಾಯಿ ಇಂದುವಾ. Earring collection. ನಿಮ್ಮ ಸೋಪ್ ಉಂಟು. ಇನ್ನೊಂದು. ಇಂದೆ ಬಿರಲ್ ತಿನ್ನು ನೋಡ್ತಿ. ಆ ಬಿರಲ್ ತಿಪ್ಪಲಿ ಬಾಯ್. ಹಾಂ, ತಿನ್ನು ತಿನ್ನು. ಬೋಡ ಬಿಚ್ಚೋಡ. ಕೊರ್ಲೆ ಕೊರ್ಲೆ, ಈಚೆ ಕೊರ್ಲೆ ತಿನ್ನ. ಚಿಂಟಿಗೆ ಇಂಟ್ರೆಸ್ಟ್ ಇಜ್ಜಿ ನೆಟ್. ಪೊನ್ನುನ್ನಯ ಹಾನುನ್ನ ದಾದ. ಅದೇ ಮಗ. ಬಿರಿಯಾನಿ ತಿನ್ನಲು ಬೈ. ನರ್ಸರಿ ಬೈಪ. ಎಂಕತ್ತದ ಮೇರೆ. ಯಾನೊಂದು ದೌ ದೈತ ಮುದೆಳ್ದು ಕುಲ್ಲು ಅಂಚ ಸೆಕೆ ಅವನು ಮುಲ್ಪಾರ್ದು ಬೋಡ್ಗೆ. ನಾನೊಂದು ಓಲೊಂದು ಕೇನುವೆ ರಾಯ್ಡ್ ಸಿದ್ಧಹಟ್ಟಿದಾಕ್ಲೆ ಬರೋದು. ನಂದು ಅಂಡಿರಿ ಕೊನ ಶೋಕುಂಡು. ಅತಿ ದೊಂಬ ಗುಂದು ನೀರು ಬಾಡ್ಬೇರಿ. ಹ್ಞೂ, ಧೂಳು ಮಾತ ನೆಟ್ಟೆ ಕುಳ್ಳು, ಧೂಳು ಕುಳ್ಳುಂಡು. ಎಡ್ಡೆ ಒರಿ ಉಂಡು ಪೂ ಮಾತ. ಮಾತೆಲ್ಲ ಸೋಕ್ ತೋಜುಂಡು ಕಣ್ಣಿಗೆ. ಜಮ್ನೇರಲ್ಲ ದೈಕೊ ನೋಡೊಂಜಿ ಇತ್ತೆತ್ತು ಮಾರಿಯಲಾಡು. ಅವು ಅವು ಒಂಜೆತಾ ಇದು ತಿನ್ಪುನ ಕಾಯಿಗೆ. ಅವು ಇಂಜಿನ ಕಾಯಿ ಫಾರಿನ್ ದಾಗೆ ಹೆಂಗ ಊರ್ದಾನೆ ಅವು ಬನ್ನಿ ಊರ್ದಾನೆ ಅವು ಕುಕ್ಕಾವ ಕುಕ್ಕುದೈ. ಇಂದು ಪೆಲಕಾಯಿ ಮಾತ ಮುದೆಲ್ಡೆ ಆಪುನ ನೆಟ್ ಇನ್ನ ಪೂಲ್ ತೂಲೆ ಮುದೆಲ್ಡೆ ಆತೀನಿ. ಇತ್ತೆ ಬೊರ್ಚಿ ಬರ್ಸಾರ್ಪುಂಡತ ಅಪ್ಪ ಕಾಣೋಳು. ನೀರ್ ಬಾಡ್ರೆ ಅಂತ ಒರಿ ಉಂಡತ. ಇಜಿನ ಇತ್ತೆ ನೀರ್ ಬಾರ್ದೇರು ಸೈಪುನ್ ಮಾರಿ. ಇದೊಂಬುಗು ಬರ್ಸ ಬಾರಡಪ್ಪ. ಜಮ್ನೇರೊಳದೆ ಮಾತ ಕೊನೋಡೆ. ಅತ್ತೆ ನೆಟ್ಟ ಮುದೆಲ್ಡ ಆಪುನ ಕುಕ್ಕುಂಡ ಕುಕ್ಕ ಆತ್ನ ಕುಕ್. ಇಂದು ಜಮ್ನೇರೊಳೆನಾ ನೆಟ್ ಇಟೊಂಜಿ ಕೊಡೆ ವಾತೊಂದು ಅರ್ಪುನ ಎಡ್ಡೆ ದೊಂಬು ಕಪೋ ನೇ ಮುರನಿಂಜಿ ಒಯ್ಟ ತೂದಿತ್ತಾನೆ. ಮುದೇಲ್ಡ್ ತಾರಾಯತೀನಿ ಅಂದಿ ಸುಲ್ಲತ್ತು ಉಂಡು. ಇಂದು ಗೆಲ್ಲು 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 ಆಪ್ನ. ಅಲ್ಲ ಅಲ್ಲ, ತಾವರೆ ಉಂಡು ತುಕ ತಾವರೆ ತುಪ್ಪ. ಇಂದು ಪೂರ ಇಂದು ಪೂರ ಶೋಕ್ ಅಂದು ಕಂಗದೈ. ಕೆಸರಡ ಆಪುನ ತಾವರೆಂಡ. ಎಂಕ್ ಸ್ಪೆಷಲ್ ಬೋರ್ಡ್ ಸ್ಪೆಷಲ್ ನಂದು. ನೆಟ್ ದೇವೇರ್ ಕುಳ್ಳುವೇರು, ಲಕ್ಷ್ಮೀ ದೇವೇರು, ಸರಸ್ವತಿ ದೇವರು. ಇಂದು ಪೂರ ಅಂದು ಚೇವುದ ಅಂಚೆನೆ ಉಂಡು. ಚೇವುದ ಇರುತ್ತೆ. ಕುಕ್ಕಾತಿನ ಪೂರ ಟೆಂಟ್ ದಲ್ಲ ನಾನು. ಈ ಎಂಜಿನ ಹೊತ್ತು ಇತ್ತೆ ಒಂಜಿ ರಡ್ಡು ಕೊಂದೊಲೆ ಇವಾಗ ಮರಿಯಲ್ಲ ಕೊನಲೆ. ಒಂಜಿ ರಡ್ಡು ಜಸ್ಟ್ ಇಲ್ಲಿ ಪೂ. ಹ್ಯಾಂಗಿಂಗ್ ಎಂಜಿನ ಹೊತ್ತುಂಡ ತಿಪ್ಪಿಂಡತಾ ಐಟ್ ದಾಲ ಪಾರ್ದು ದಿಲೆ ವಿತ್ ಬೆಂಡೆಕಾಯಿ ಮಾತ. ಸೋಕು ಬಳ್ಳಿ ಪೂ ಬತ್ತಾನೆದ. ಲತ್ತಾನೆ ಅಂತ ಪೂರ ಅಂಡ ಕೊಯ್ಯೊಲ್ಲೆ ಅಲ್ಪರ್ದು. ಅಲ್ಲಲ್ಲ, ನೀನು ಬಲ್ತಾನೆ ಅಲ್ಲ. ಅವಳು ಪೂರ ಉಂಟು. ಅಂದೆ ನೀನು ಅವನು ಮುಗುಡಿ. ಇದು ನಿಂಚಿನ ಪಾಟ್ ತಿಕ್ಕೊಂಡು ಪಾಟ್ ಬಾಲ್ದೀನ್ ಕಟ್ಟೋಣ. ನೆತ್ತುಲ ಅವ್ವೇನಾ ದಾಸವಾಳ ದಾಸೇನ ಒಲ್ಲಿ ಬೆದ್ದು ವಾಕಲ. ಸ್ಟೈಲ್. ಅವು ಎಂಕ್ಲ ತೋಟ ಮಾತ್ರ ಒಂದು. ಯಾಂದೆ ತೊಂಡ ಮಾತ ಕಾಸ್ಟ್ಲಿ. ಯಾನ ಕುಕ್ಕುದಾಯಿ ಮಾತ ತೊನ್ನಿ. ಇಂದು ಬರ್ಸ ಬರಡಪ್ಪ, ಕುಕ್ಕುದಾಯಿ ನೋಡು. ಮುದೇಲ್ಡಾಪನ ಕುಕ್ಕು, ಮುದೇಲ್ಡಾಪನ ಪೆಲಕಾಯಿ, ಬೊಕ್ಕ ತಾರೆದಾಯಿ. ತಾರೆದಾಯಿ ಬಳ್ಳಿ ಇದು ಆಪನ ತಾರೆದಾಯಿ ಮಾತ. ಪೇಂಟೆಗೆ ಪೋದ್ ಪೂರ ಬತ್ತ. ಯಾಂದಾಲದೆ ತೊಂದಿಜಾರ್, ಚಪ್ಪಲ್ ಮಾತ ತೊಂದಿರ. ಬೊಕ್ಕ ಪೂತ ದೈ, ದಾಸವಾಳದ ದೈ ಮಾತ ತೊಂದಿರಿ. ಯಾಂದೆ ತೊಂದಿಚ್ಚಿ ಪಂಡ ಬಸ್ಸದ ಟೈಮಿಗೆ ದೇತ ನೋಡು. ಅಪ್ಪಗ ಅಂಡ ಒರಿ ಉಂಡು ದೈ ಮಾತ. ಬೊಕ್ಕ ಉಂದು ಮುದ್ದೇಲ್ಡೆ ಆಪುನ ಪೆಲಕಾಯಿ, ಅಯ್ ಬೊಕ್ಕ ಕುಕ್ಕು ಪೂರ. ಪಂಡ ಒಂಜಿ ವರ್ಷಡ ಆಪುನ ಪೂರ ಉಂಡು. ಅವು ಪೂರ ಕನವೊಲಿ. ಪಂಡ ಬರ್ಸ ಬರೋಡು, ಅಪಗ ಪೂತದೈ ಕನಸಂಡ ಒರಿ ಉಂಡು. ನಾನು ಏರಾಂಡ ಕಮೆಂಟ್ ಪಾಡುವರೆ ಅಂಡ ಕೇನುವರ್ ಒಲ್ಪ ಅಂದ್ ಕ್ಯಾಂಪನಿ ರಾಯ್ಡ್ ಅಂದ್. ಪಚ್ಚಿದ್ ಕೊಡು.